ನಮಸ್ಕಾರ ಮಾತ್ರೆಗ್ಲ ಗಾಯ್ಸ್, ನಮ್ಮ ವಾಪಸ್ ಬ್ಯಾಕ್ ಟು ಜ್ಯೂಸ್ ಬಿಸ್ನೆಸ್. ಇತ್ತೆ ಯಾನ್ ವಾಪಸ್ ಕುಡ್ಲಗ ಪೋಂದಿಲ್ಲೆ. ಯಾನೊಂಜಿ ಮೂಜಿ ದಿನ ಕಿಲ್ಲಗ ಬತ್ತಿತ್ತೆ. ಪಂಡ ಇಲ್ಲಲ್ ಕುಟುಂಬದ ಒಂಜಿ ಪೂಜೆ ಇತ್ತುಂಡು, ಬೊಕ್ಕ ಒಂಜಿ ಪುಲಿ ಕೊಯ್ಪುನ ಬೇಲೆ ಇತ್ತುಂಡು, ಬೊಕ್ಕ ತಾರಾಯಿ ಪೂರ ಕಲ ಇತ್ತುಂಡು. ಅಂಚ ಇಲ್ಲಲ್ ಬೇಲೆ ಇತ್ತುಂಡು ಪಂಡತ್ ಊರುಗು ಬತ್ತಿತ್ತೆ. ಅಂಚ ಇತ್ತೆ ವಾಪಸ್ ಕುಡ್ಲಗ ಪೋಂದುಲ್ಲೆ. ಬೊಕ್ಕ ಎನ್ನ ಲೆಕ್ಕಟ್ ಇಂದು ಬೇಲೆ ಪಂಡ ಇಂಚೆ ಪೋಡು ಗಾಯ್ಸ್. ಅದಲ್ಲ ಮೀನಿ ಇಲ್ಲಲ್ ಮೀನಿ ಅರ್ಜೆಂಟ್ ಮೀನಿ ಉಂಡು ಪಂಡ ನಮಕ್ ಒಂಜಿ ರಜೆ ತಿಕ್ಕಿದ್ ನಮಕ್ ಊರುಗು ಬರ್ಪುಲೆಕ ಆವಡು. ನಮ್ಮ ಒಂಜಿ ಕಂಪೆನಿಗೆ ಮೀನಿ ಸೇರೆ ಪಂಡ ನಮಕ್ ನಮ್ಮೆರ್ತ್ ಅಗಲ್ ದುಂಬೆ ಒಂಜಿ ಲಿಸ್ಟ್ ಪೂರ ದೆತೊನೊಡು. ಪಂಡ ನಮ್ಮ ಊರ್ತನೆ ಮೈನಿ ಬುಕ್ಕ ನಮ್ಮ ಕುಟುಂಬದ ಅಗೆಲ್ ಕೊರ್ಪುನಾನಿ ರಜೆ ಬೋಡು. ಅಂಚ ಅಂಚ ನಮಕ್ ಒಂಥರ ರಜೆ ತಿಕ್ಕುಜಿ ಕಂಪೆನಿಗೆ ಮಿನಿ ಸೇರಂಡ. ಅಂಚ ಮಿನಿ ರಜೆ ಬೋಡುಂಡ ನಮ್ಮ ಓನ್ಲ ಕೂಲಿ ಬೇಲೆಗೆ ಪೋಡಾತೆ. ಅಂಡ ಇತ್ತೆ ಒವ್ಲ ಕಂಪೆನಿ ಬೇಲೆಗೆ ಪೋವಂತ ಇತ್ತನೇರ್ತಾತ್ ಇತ್ತೆ ಎಂಕ್ ಪೂರೆಗ್ಲಿತ್ತ ಪೋರ ಆವಂತುಂಡು. ಅಂಚ ಇತ್ತೆ ಮಧ್ಯಾಹ್ನದ ಪೊರ್ತು, ಇತ್ತೆ ಪಿದಾಡ್ನಾತಿ. ಅಂಚ ಇತ್ತೆ ಫಸ್ಟಿಗೆ ನಿಂತಿಗಲ್ಗೆ ಪೋಯಿ, ನಿಂತಿಗಲ್ ಇಡ್ತು ನಮ್ಮ ಬಸ್ ಬರ್ತದೆ ಪುತ್ತೂರುಗು. ಪುತ್ತೂರು ಹೊರ್ತು ಸೀದಾ ಕುಡ್ಲಾಗ. ಇತ್ತೆ ಡಂಕ್ ತೂರ್ತದೆ. ಮೂಲೆ ಊರ್ಟೆಲ್ಲ ಬೊಕ್ಕ ತೋಟಕ್ಕೆ ಪೂರ ನೀರು ಬತ್ತೊಂದುಲ್ಲೇರು. ಬೊಕ್ಕ ಮೂಲು ಕುಡ್ಲಟ್ ಮಾತ್ರ ಅತ್ತು ಒಂದು ಆಣೆತ ಬೇರೆ ಬುಡಪ್ಲಕ ದೊಂಬು. ಇತ್ತೆ ಮೂಲು ಊರುಟ್ಲ ಅಂಚನೆ ದೊಂಬುಂಡು. ಮುರಣಿ ಬರ್ಸ ಬತ್ತಿನ ಪಂಡತ್ ನೀರು ಪೂರ ಪಾಡ್ತಿಜ್ಜಾಂಡು. ಒಂಜಿ ನಾಲೈನು ದೈ ಪೂರ ನಡ್ತಿತ್ತೇನು ಒಂದು ತೊಟ್ಟೆಡ್ ಪಾಡ್ತು ಎಲ್ಲ ಒಂಜಿ ಮರೆಲ್ಲ ಬಣ್ಣಗ ನಡ್ಕ ಬಂಡತ್. ಅಂಚ ಯಾನಿಜ್ಜಾಂಡು ಊರುಟು. ಅಪ್ಪ ಬರ್ಸ ಬತ್ತಿದಂಡತ್ತ ಪಂಡತ್ ನೀರು ಪೂರ ಪಾಡ್ತಿಜ್ಜಾಂಡು. ಅಂಚ ಕೋಡೆ ಪೋದು ತೂನಗ ಪೂರ ಕೊಂಗ ಚಾತುಂಡು. ಒಂಜಿ ರಡ್ಡ್ ದಿನ ನೀರು ಪಾಡಂದಿತ್ತು, ಪೂರ ಸೈತಿತ್ತು. ಅಂಚ ಮೂಲಲ್ಲಿ ಇತ್ತೆ ದೊಂಬೆಡ್ಡುಂಡು. ಒಂದು ಇತ್ತೇನು ಮೂಲೆ ಪೋವಂತಿಲ್ಲೆ, ಮೂಲೆ ಒಂತೆ ನೆರ್ಲುಂಡು. ಪೇಟೆಗೆ ಎತ್ತನಗ ಭಯಂಕರ ದೊಂಬು ಇಪ್ಪಿತ್ತೆ. ಇನ್ನಿ ಮಧ್ಯಾಹ್ನದ ಪೊರ್ತುಗೆ ಪಿದಾಡ್ನ ಬೊಕ್ಕ ಅಂತೆ ಲೇಟ್ ಆಂಡ್. ಇತ್ತೇನು ಮೂಲೆ ಏದಾದ್ರು ನಡ್ತೊಂದು ಬರೋಂದುಲ್ಲೆ. ಒಂದೊಂಜಿ ಗಂಡಿ, ಒಂದೊಂಜಿ ಶಾರ್ಟ್ ಕಟ್ ಎಂಕಲೆಗ್ ಇಂಚಿ ಎನ್ಮೂರುಗು ಸೇರ್ ನಾವು. ಒಂದೊಂಜಿ ಮಲ್ಲ ಚೆಡವು ಆಂಡ ನಿಂತಿಗಲ್ಲಿಗೆ ಪೋರೆ ಎಂಕಲ್ನ ಶಾರ್ಟ್ ಕಟ್. ಒಂದು ಎಂಕಲ ಶಾಲೆ ಪೂರ ಬುಡ್ತು ಬಣ್ಣಗ ಮೂಲೆ ಬರ್ಪೇದ ಎಟ್ಟು ಆ ಮಲ್ಲ ಈ 10 ಕೆಜಿದ ಬ್ಯಾಗ್ ನುಮ್ಮಂದು ಬಣ್ಣಗ ಬೇರೆ ಸರ್ತಾ ಬೇತಂಡು. ಅಂಚ ಇತ್ತೆ ಮೂಲೆ ಆಯ್ತು ಪೋಪುನ ಬಾರಿ ಕಮ್ಮಿ. ಆನಿಯಂಡ ಮೂಲೆ ಇಂಚ ಬಲ್ಲೆ ಇಜ್ಜಾಂಡ್. ಇತ್ತೆ ಜನ ಪೂರ ಪೋಪುನ ಕಮ್ಮಿ ಆತು, ಒಂದು ಫುಲ್ಲು ಬಲ್ಲೆ ಆತಂಡೆ. ಅಂಚ ಇತ್ತನೆ ಏನು ಮೂಲೆ ಆಯ್ತೆ ಬರೋಂತಿಲ್ಲೆ. ಫುಲ್ಲು ಬಲ್ಲೆನ ಪೂರ ತಪ್ಪ ಉಂಟು ಮುಲ್ತುಲ್ಲೆ ಅಂತ ಫುಲ್ಲು ಬಲ್ಲೆ. ಗುಜ್ಜೆ ಆತುಂಡು. ಗುಜ್ಜೆಲ್ಲ ಬೋಡಣ ಮಲ್ಲಿ ಗುಜ್ಜೆ ಪೂರ ಫುಲ್ ಆತುಂಡು ಗೈಸ್. ಮಿನಿ ಗುಜ್ಜೆ ಬೋಡಣ ಮಲ್ಲಿ ಇಲ್ಲೆಲ್ಲ ಫುಲ್ ಆತುಂಡು ಒಂಜಿ ಒಂಜಿ ಮರಟ್. ಬೊಕ್ಕ ನಾನು ಎಲ್ಲ ಅಂಜಿ ಸೀಸನ್ ಮುಗಿನ ತುಕ್ಕ ಎಂಕ್ ಒಂಜಿ ಪಚ್ಚಿಲ್ಲ ತಿನರೆ ತಿಕ್ಕದು ಜಿಂದ ಪಂಡ ಆವಂದು. ಅಂಚೆ ಮಿನಿ ಗುಜ್ಜೆ ಬೋಡಿತ್ತಂಡ ಆರ್ಡರ್ ಬರಲಿ. ಒಂಜಿ ಬಸ್ ಮಿಸ್ ಆಂಡ್. ಶೇ, ಒಂಜಿ ಬಸ್ ಮಿಸ್ ಆಂಡ್. ಬಸ್ದ ಡ್ರೈವರ್ ತೂವಂತೆ ಪೋಯೆರ್, ಯಾನ್ಲ ತೂತೆ ಬಾಕಿ. ಚೂರು ಬೇಗ ಬರ್ತದ ತಿಕ್ಕುದು ಅಂದ್. ಶೇ, ಜಸ್ಟ್ ಮಿಸ್ ಗೈಸ್. ತೊಂದರೆ ಇಜ್ಜಿ. ನಮ್ಮ ಆಡ ಎಂತೂ ನಡ್ಪೊಡಿತ್ತುಂಡು. ನಡ್ಪುಗ ಮೂಲು ಪೂರ ಉಂತ ಬಜೇರೆ ಅಲ್ಲ ತೂವಲಿ. ಒಂಜಿ ಬಸ್ ಮಿಸ್ ಆಂಡ್, ನನ್ನಗ ರಡ್ಡ್ ಬಸ್ ಮಿಸ್ ಆಂಡ್. ಇನಿ ನಮ್ಮ ಬ್ಯಾಡ್ ಲಕ್ ಒಂದು ತೋಜೊಂದುಂಡು. ಪಂಡ ನಾನಿ ಕಾಲೇಜಿಗೆ ಪೋನಾಗಲ ಅಂಚನೆ, ಮಂಗಳೂರು ಟು ಕಾಲೇಜಿಗೆ ಇಪ್ಪನಾಗಲ ಅಂಚನೆ ಮಲ್ತೊಂದಿತ್ತೆ. ಏನು ಐತಾರ ಬರೋಂದಿತ್ತೆ. ಬೊಕ್ಕ ಸೋಮವಾರ ಬೊಲ್ಪುಗ ಬೇಗ ಪೋಡು ಅಂತ ಉಂಟು. ಸೋಮವಾರ ಎನ್ನ ಅತ್ತಿಗೆ ಪೋಯೆರ್. ಜನ ಪೂರ ತೂವೊಂದುಲ್ಲೆರ್. ಮುಲ್ಪ ಬೊರ್ಚಿ ಬ್ಲಾಗ್ ಅಮ್ನ ಚೂರು ಎದುರು ಪೋಯಿ. ಮೂಲೊಂಜಿ ಅಂಗಡಿ ಉಂಡು ಗಾಯ್ಸ್. ದೊಂಬುಡು ನೆಂತಿಗಲ್ಗೆ ಪೋವೊಂದುಲ್ಲ. ಇತ್ತೆ ದೊಂಬು ನೆತ್ತಿರುಂಡು. ಏನು ಅತ್ತಿಗೆ ತಿಕ್ಕೇರಿ ಎಂಕ್ ಆರು ಹಾರ್ನ್ ಪಾಡೊಂದು ಪೋಯಿನತ್ತಂದೆ ನಾನು ಕುಲ್ಲಾಂದು ಪೋಯಿಜೆರ್. ನಾನು ಬಿಸಿ ಪೋಡಾರೆ. ಒಂದು ಎದುರು ನಿಂತಿಕ್ಕಲ್ ಇತ್ತೆ ಆಡೆ ಮುಟ್ಟ ನಡಪೋಡು ಗಾಯ್ಸ್. ಬೊಕ ಯಾನ್ ನಿಂತಿಕಲ್ನ್ ಒಂಜಿ ಮಿನಿ ಮಂಗಳೂರು ಒಂದು ಪಂಡೊಲಿ. ದಾಯೆ ಪಂಡ ಮುಲ್ಪ ಪೂರ ಉಂಡು. ನಿಗ್ಲೆಗ್ ಒವು ಬೋಡು ಅವು ಪೂರ ಉಂಡು ನಿಲೆ. ಮುಲ್ಪ ಶಾಲೆ ಉಂಡು, ಬೊಕ್ಕ I T I college ಉಂಡು, ಬೊಕ್ಕ ರಡ್ಡ್ ಪೆಟ್ರೋಲ್ ಪಂಪ್ ಉಂಡು, ಮದ್ಮೆದ ಹಾಲ್ ಉಂಡು, ಬೊಕ್ಕ ಕ್ಲಿನಿಕ್ ಉಂಡು, ಬೊಕ್ಕ ಸೊಸೈಟಿ ಉಂಡು, ಬೊಕ್ಕ ನಿಗ್ಲೆಗ್ ದಾದ ಬೋಡು ಮೇಯ್ನ್ ಗಾಯ್ಸ್. ಬೊಕ್ಕ ರಡ್ಡ್ ಬಾರ್ಲ ಉಂಡು ಮೂಲು. ಅಂಚಾತ್ ಮೂಲು ಇಜ್ಜನ್ನ ದಾಲಿಜ್ಜಿ. ಇತ್ತೆ ಹಾರ್ನ್ ಪಾಡೊಂದು ಪೋವೊಂದುಲ್ಲೆರ್. ಅಂಚ ಅದೆನ್ನೊಂಜಿ ಮಿನಿ ಮಂಗಳೂರು ದಾನೊಲಿ. ಇತ್ತೆ ಏನು ಎತ್ತಿಯೆ ಸುಮಾರು ಗಿಟ್ಟ ಇಟ್ಟ ಮೂಲೊಂಜಿ ಪೆಟ್ರೋಲ್ ಪಂಪ್ಲು ಉಂಡು ರಡ್ಡ್. ಅಂಡ ಇತ್ತೆ ಮುಲ್ಪ ದೆಟ್ಟ್ ಕುಪ್ಪಿಟ್ ನಿಗ್ಲೆಗ್ ಒಂದು ಕೊರ್ಪುಜೆರ್. ದಾದಾ ಪೆಟ್ರೋಲ್ ಕೊರ್ಪುಜೆರ್ ನಿಗ್ಲೆ. ಪೆಟ್ರೋಲ್ ಬೋರ್ಡನ ನಿಗ್ಲೆ ಗಾಡಿಡೇ ಬರೋಡು. ಒಂದು main Nintikal city full crowded. ಓ ಅಲ್ಲದಾದ ತೂವೊಂದಿಲ್ಲ ಎನ್ನ ಫ್ರೆಂಡ್ ಆಯ್ ಗುರುರಾಜ್ ಬಂತೆ ಆಯ್ ಮಕ್ಕರ ಅಂದೊಂದಿಲ್ಲ ಬರ್ಬೇ ಗುರು. ಸುಂದೆಂಕಲ್ನ ನಿಂತಿಕಲ್ ಸಿಟಿ ಮಿನಿ ಮಂಗಳೂರು ದೆಟ್ಟೆ ಆತ್ ಪೋಂಡ ಪುತ್ತೂರು ಬೆಳ್ಳಾರಿ ಪುತ್ತೂರು ದೆಟ್ಟೆ ಆತ್ ಪೋಂಡ ಕಾಣಿರು ಪುತ್ತೂರು. ಇತ್ತೆ ರಡ್ಡ್ ಬಸ್ ಮಿಸ್ ಆಂಡ್. ಇತ್ತೆ ಓಲೆ ಆಯ್ತು ಬಸ್ ದಿಕ್ಕೊಂಡು ಅಲ್ಲೇದು ಪೋಯಿ ಕೆಲವು ಪ್ಯಾಸೆಂಜರ್ಸ್ ಉಲ್ಲೇರು ಮೂಲು ಕುಲೊಂತು. ಗಾಯ್ಸ್ ಇತ್ತೆ ಪುತ್ತೂರುಗು ಬಸ್ ಬರ್ತದಂಡೆ ಅಂಚಿತ್ತೆ ಫ್ರಂಟ್ ಡೋರ್ ಬರ್ತೊಂದಿಲ್ಲ. ಗಾಯ್ಸ್ ಇನಿ ಯಾನ್ ಎನ್ನ ಫ್ಯಾಮಿಲಿ ಪೂರ ಸೇರ್ದು ಪುತ್ತೂರುಗು ಟೂರ್ಗು ಪೋವೊಂದುಲ್ಲ. ಅಂಚಿತ್ತೆ ಒಂದು ಫುಲ್ ಕ್ರೌಡ್ ಆತಂಡೆ. ಒಂದಿತ್ತೆ ಕಾಲೇಜ್ ಬಿಡ್ಪುನ ಟೈಮ್ ನಾನು ಒಂದಿತ್ತೆ ಪುತ್ತೂರು ಎತ್ನಾಗ ನೆಟ್ಟು ಉಪ್ಪಡ್ ಮಾಡ್ಲಿಕ್ಕೆ ಜನ ಆಪುಂಡು. ಪಿರೌಟೆ ಬರ್ತದೆ ಸೀಟ್ ಇಜ್ಜಿ ತೊಂದರೆ ಒಂದು ಪುತ್ತೂರು ಮುಟ್ಟ ಸ್ಟ್ಯಾಂಡಿಂಗ್. ಗಾಯ್ಸ್ ಎಂಕ್ ಲೈಫ್ ಜಾಬ್ ಇಜ್ಜಿನ ತೊಂದರೆ ಇಜ್ಜಿ ಆಂಡ ಬಸ್ ಪೋನಾಗ ಸೀಟ್ ಇಕ್ಕೊಡು ಆಂಡ ಸೀಟ್ ತಿಕ್ಕಜಿ ತೊಂದರೆ ಇಜ್ಜಿ. ದರ್ಬೆಗೆ ಎತ್ತನಗ ಪುತ್ತೂರ್ತ ಜಾತ್ರೆಗೆ ಒಂದು ಹಸಿರು ಕಾಣಿಕೆ ಪೋವೊಂದುಂಡು. ಗಾಯ್ಸ್ ಇತ್ತೇನು ಪುತ್ತೂರುಗ್ ರೀಚ್ ಆಯ್ತು ಪ್ಯಾಸೆಂಜರ್ ಪೂರ ಜತ್ತೇವೆ ಮೂಲಿತ್ತೆ ಬಸ್ ಸೀಟ ತಿಕ್ಕೊಂದಿಜ್ಜಿ ಅಂಚಿತ್ನೇರ ನಿಗಲು ಕಾಲೇಜ್ ಪ್ಲೇಸ್ಮೆಂಟ್ ತಿಕ್ಕೊಂದು ಕಾದೊಂದುಲ್ಲರೆ. ಇತ್ತೆ ವಿಷಯದಾದ ಬಂಡ ನಮ್ಮ ಒವ್ವೆಂಜಿ ವಿಷಯನ ನಮ್ಮ ನಾರ್ಮಲ್ ಆತ್ ಮಾತ್ರ ನಾವು ನಾರ್ಮಲ್ ಆದಿಪ್ಪುಂಡು ಅವೇ ನಮ್ಮ ಇಂಟ್ರೆಸ್ಟಿಂಗ್ ಆತ್ ಮಾತ್ರ ಇಂಟ್ರೆಸ್ಟಿಂಗ್ ಆದಿಪ್ಪುಂಡು. ನಿಗಲು ತೂವೊಲಿ ಬಸ್ ಪ್ರತಿ ಸೀಟ್ದ ಮಿತ್ತು ಏರು ಕುಲ್ಲೊಡೊಂದು ಬರೆತಿಪ್ಪುಂಡು ಅಂಗವಿಕಲರಿಗೆ ಅಂಧರಿಗೆ ಬುಕ್ಕ ಹಿರಿಯ ನಾಗರಿಕರಿಗೆ ಅಂತ ಪಂಡತ್. ಅಂಚನೆ ಇಟ್ಟು ವಿಧಾನಸಭಾ ಸದಸ್ಯರಿಗೆ ಅಂದಲ ಬರೆತಿಪ್ಪುಂಡು. ಎನ್ನ ಕ್ವಶನ್ ಗಾಯ್ಸ್, ವಾ ವಿಧಾನಸಭಾ ಸದಸ್ಯರ್ನಗಲು ಬಸ್ ಟ್ರಾವೆಲ್ ಮಾಡ್ತಾರೆ? ಬಸ್ ಟ್ರಾವೆಲ್ ಮಲ್ಪುಂಡು ನಮ್ಮಂಚಿತ್ನ ಕಾಮನ್ ಪೀಪಲ್ ಮಾತ್ರ. ಅಂಚಾತ್ ಎನ್ನ ಒಂಜಿ ರಿಕ್ವೆಸ್ಟ್, ಈ ವಿಡಿಯೋ ಮೀನಿ ಸರ್ಕಾರಕ್ಕೆ ಮುಟ್ಟ ಪೋಂಡ ಅಲ್ಲಿ ವಿಧಾನಸಭಾ ಸದಸ್ಯರಿಗೆ ದಾಯ್ತ ಬರೆತುಂಡು ಐನ ದೆತ್ತಿದೆ ನಿರುದ್ಯೋಗಿಗಳಿಗೆ ಮನ್ಪುಡು ದಾಪಂಡ ಇತ್ತೆ ಪೂರ ಬೇಲೆಜಿ ಬೇಲೆಜಿಂದ ಪೂರ ಪಂಡೊಂದುಲ್ಲೆರ್ ಬೇಲೆ ಕುಲ್ಲಡ್ ಗೈಸ್. ಮುಲ್ಪ ಬಸ್ ಫ್ರೀ ಮಲ್ತದ ಬಸ್ ಸೀಟ್ ಲಾ ತಿಕ್ಕೊಂದಿಜ್ಜಿ. ಅಂಚ ಐನ ವಿಧಾನಸಭಾ ಸದಸ್ಯರಿಗೆ ಬರೇನೆ ದೆತ್ತದೆ ನಿರುದ್ಯೋಗಿಗಳಿಗೆ ಮನ್ಪುಡು ಪಂಡ ಮೂಲು ಜಾಬ್ ಅಂತೂ ಇಜ್ಜಿ ಅಂಚಿ ಬಸ್ಸಿಗೆ ಪಂಡ ಸೀಟ್ ಅಲ್ಲ ತಿಕ್ಕೊಂಡ ತಾನೆ ಖುಷಿ ಆದಿಪ್ಪೆರ್. ಬೊಕ್ಕ ಒಂದು ನಮ್ಮ ಗೌರ್ಮೆಂಟ್ ಬಸ್ ಮುಲ್ಪ ನಿಗುಲು ಎಕ್ಸಾಕ್ಟ್ 90 ಡಿಗ್ರಿ ಆಂಗಲ್ ಎದುರು ತೂಂಡ ಅಂಚಿ ಲೆಫ್ಟ್ ಸೈಡ್ಗೆ ರಡ್ಡ್ ಸೀಟ್ ಇಪ್ಪುಂಡು, ರೈಟ್ ಸೈಡ್ಗೆ ಮೂಜಿ ಸೀಟ್ ಇಪ್ಪುಂಡು. ಈ ಬರೀದ ಸೀಟ್ ದಾದುಂಡು ಈ ಸೀಟ್ ಇಲ್ಲ ಈ ಸೀಟ್ ಇಲ್ಲ ಬೆನ್ನಿ ಆನ್ ಸಿದ್ದರಾಮಯ್ಯನ ಸೀಟ್ ಅನ್ಪೆ ದಾಗ್ ಬಂಡ ಉಂದು ಗ್ಯಾರಂಟಿದ ಸೀಟ್ ಅತ್ತೆ ದೆಟ್ಟ ನಿಗುಲು ಮಿನಿ ಕುಲ್ಲಿಯರ್ ಬಂಡ ನಿಗುಲೆಗ್ ಏಪ ದೆನ್ನು ಬುಡ್ತು ಕೊರಡ ಒಂದು ಪಂಡ್ರಾಬ್ಜಿ ಪಂಡ ಒಂದು ಪೋಪುನ ಬರ್ಪುನ ಸಾದಿದ ಬರಿ ಟಿಪ್ ನೆಡ್ತಾತೆ. ಒಂದು ಗ್ಯಾರಂಟಿದ ಸೀಟ್ ಅತ್ತು ದೆನ್ನು ನಿಗುಲು ದೆಟ್ಟು ನಿಗುಲು ಕುಳ್ಳಿಯರ್ ಬಂಡ ಏಪ ಬುಡ್ತು ಕೊರಡ ಒಂದು ಪಂಡ್ರಾಬ್ಜಿ ಅಂಚದೆನ್ನಿ ಸಿದ್ದರಾಮಯ್ಯನ ಸೀಟ್ ನಂತೆ. ಬೊಕ್ಕ ಒಂದು ಮಧ್ಯದ ಸೀಟ್ ಒಂದು ನಾರ್ಮಲ್ ಸೀಟ್ ನಿಗುಲು ದಾಲ ಸಮಸ್ಯೆ ಜಿ ಸೇಫ್ ಆದಿಪ್ಪರು. ಬೊಕ್ಕ ಒಂದು ಬರೀತ ಸೀಟ್ ದಾದುಂಡು ದೆನ್ನಿ ಯಾನ್ ದೆಕ್ಕೇನು 5 ಸ್ಟಾರ್ ರೇಟಿಂಗ್ ಕೊರ್ಪೆ ಪಂಡ ಒಂಜಿ ಬರೀಟುಗಳು ಎಡ್ಡೆ ವ್ಯೂ ತಿಕ್ಕುಂಡು ಬೊಕ್ಕ ಎಡ್ಡೆ ಗಾಳಿ ಬರ್ಪುಂಡು. ಬೊಕ್ಕ ನಿಗುಲು ಹೊರಗಡೆ ಕಕ್ಕೆರೆ ಮಿನಿ ಬತ್ತದ ಬಂಡಲ ನಿಗುಲೆಗ್ ಪೋಡಿಗೆ ಅಂಚೆ ನಾಲ್ಕು ದೈ ಬಾರ್ತ ಕಕ್ಕೊಲಿ. ಬೊಕ್ಕ ನಿಗುಲೆನ ಕೈಟ್ ಇಯರ್ ಫೋನ್ ಮಿನಿ ಉಂಡು ಬಂಡ bus travel the best experience ಕೊರ್ಪುಂಡು. ಇತ್ತೊಂದು ಬಸ್ ಪಿದಾಡ್ತುಂಡು ಇತ್ತೆ ನಮ್ಮ ಮಂಗ್ಳೂರಿಗೆ ಪೋಡು ಒಂದು ಇತ್ತೆ ಓಡೆ ಪೋಪುಂಡು ಗೊತ್ತಿಜ್ಜಿ. ಇತ್ತೆ ಪ್ಯಾಸೆಂಜರ್ ಪೂರ ಬರ್ತೊಂದುಲ್ಲೆರ್ ನಮ್ಮ ಇತ್ತೆ ಪೋಯಿ. ಒಂದು ಒಂದು ಪುತ್ತೂರು ಬಸ್ ಸ್ಟ್ಯಾಂಡ್ ಒಂದು ಇತ್ತೆ ಪಿದಾಂಡ್ ಇತ್ತೆ ಒಂತೆ ಕೊಡ್ತಾ ಇತ್ತೆ ನಮ್ಮ ಬೋರ್ಡ್ ಜನ ಬಸ್ ಬೋರ್ಡ್ ಇತ್ತಂಡೆ. ಬೊಕ್ಕ ನಿಗುಲು ಪುತ್ತೂರುಗು ಬತ್ತಾರಂದ್ರೆ ನಿಗುಲು ನಿಂತಿಕಲ್ ತಲೆಗೆ ಕಾಪೊಂದಿಜ್ಜಿ ನಿಗುಲು ಉಂತುನಾಡೆಗ್ ಬಸ್ ಬರ್ಪುಂಡು ಆಂಡ ನಿಗುಲು ಬಸ್ ಬತ್ತನಾಲ ಉಂತೊಡು ಮಾತ್ರ. ಪ್ಯಾಸೆಂಜರ್ಸ್ ಪೂರ ಪೋವೊಂದುಲ್ಲೆರ್ ನಮಕ್ ಸ್ಟೇಟ್ ಬ್ಯಾಂಕ್ ಬಸ್ ಬರ್ಪುನ ಪೂರ ಅಂಚ ಸೈಡ್ ಅಲ್ಲದ್ ನಾ ಪೋಡಿತ್ತೆ. ಸ್ಟೇಟ್ ಬ್ಯಾಂಕ್ ಪೂರ ಪೋಪುನ ಬಸ್ಸುಲು ಇಂಚಿ ಉಂತುಂಡು. ಇತ್ತೆ ರಡ್ಡ್ ಬಸ್ ಉಂತುದುಂಡು. ಸ್ಟೇಟ್ ಬ್ಯಾಂಕ್ ಬತ್ತಿರಂಡ ಬಸ್ ರೇಟಿಗೆ ಬಸ್ ತಿಕ್ಕುಂಡು. ಇತ್ತೆ ದೆಟ್ಟು ಸೀಟ್ ಇಕ್ಕುಂಡು, ನಮ್ಮ ಬರೀಟ್ ಇಟ್ಕೊಂಡು. ಪುತ್ತೂರು ಹೊರ್ತು ಪಿದಾಡ್ತೆ. ಬೊಕ್ಕ ಎಂಕ್ ವಿಂಡೋ ಸೀಟ್ ಇಕ್ಕುನಂಚ ವಿಂಡೋ ಸೀಟ್ ಕುಲ್ಲುತೆ. ಮುಲ್ಪ ಪಿದಯಿಡ್ತ್ ತೂನಗ ಮೂಜಿ ಪೊಣ್ಣುಲು ಎನ್ನನೇ ತೂವೊಂದಿತ್ತು, ಅಂಚ ಅಗ್ಲೆಗ್ಲ ಬಾಯ್ ಮಲ್ತೆ. ಬೊಕ ಯಾನ್ ಪಡೀಲ್ಡ್ ಜತ್ತೆ. ಪಡೀಲ್ಡ್ ಜತ್ಪುನಗ ಕತ್ತಲೆ ಆದಿತ್ತುಂಡು. ಪಡೀಲ್ಡ್ ಜತ್ತುದು ಎಂಕಲ ಇಂಚಿ ಕುಂಜತ್ ಬೈಲಿಗೆ ಬತ್ತ. ಮುಲ್ಪ ವಿಷ್ಣುಮೂರ್ತಿ ದೇವಸ್ಥಾನದ ಬ್ರಹ್ಮಕಲಶ ಆವೊಂದುಂಡು. ಅಂಚ ಎಂಕಲ ಈಡೆ ಬತ್ತುದು ಎಂಕಲ್ನ ಸ್ಟಾಲ್ ಓಪನ್ ಮಲ್ತ. ಬೊಕ್ಕ ಉಂದು ಎನ್ನ ಇನಿತ್ತ ದಿನಚರಿ. ಗೈಸ್, ಎನ್ನ ಇನಿತ್ತ ಬ್ಲಾಗ್ ನಿಗ್ಲೆಗ್ ಇಷ್ಟ ಆಂಡ ವೀಡಿಯೋನೊಂಜಿ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಕುಡೊಂಜಿ ವೀಡಿಯೋ ತಿಕ್ಕುಪೆ. ಬಾಯ್.